ಆತ್ಮೀಯ ನಾಗಬ್ರಹ್ಮ ಕ್ಷೇತ್ರದ ಭಕ್ತಾವಿಲೆ ಇನಿ ಈ ಕ್ಷೇತ್ರದ ಧರ್ಮದರ್ಶಿಲು ನಮ್ಮೊಟ್ಟಿಗುಲ್ಲೇರು ಐತೊಟ್ಟಿಗೆ ಮಹಿಳಾ ಕಮಿಟಿದ ಮಸ್ತ್ ಜನ ನಮ್ಮೊಟ್ಟಿಗುಲ್ಲೇರು ಅವತ್ತಂದೆ ಈ ಕಮಿಟಿದ ಮಾತಿರ್ಲ ಉಲ್ಲೇರು ಯಾನು ಇನಿ ದಾದ ಪನ್ಪಿನ ಪಂಡ 26ನೇ ತಾರೀಕು ಜನವರಿಗೆ ಈ ಕ್ಷೇತ್ರಡು ನಾಗದರ್ಶನ ಸೇವೆ ನಡಪುಂಡು ವರ್ಷಂ ಪ್ರತಿ ಲೆಕ್ಕನೆ ಅಂಚನೆ ಎಂಕ್ಲು ದಾದ ಪಂಡ ಮಹಿಳಾ ಕಮಿಟಿ ದಕ್ಕಲು ಒಂಜಿ 27ನೇ ತಾರೀಕಿಗೆ ಬಾರಿ ಎಡ್ಡೆ ಒಂಜಿ ಪ್ರೋಗ್ರಾಮ್ ಮಲ್ಪೋಡು ಪನ್ಪಿನ ಒಂಜಿ ಆಸೆಡಿ ತಿನ್ನೆಟಾತ್ರ ಎಂಕ್ಲು ಮಾತ ಸೇರ್ದು ಒಂಜಿ ನಾಟಕ ಮಲ್ಪುನಂಚಿನ ಒಂಜಿ ಐಡಿಯನು ಪಾಡ್ದ ಐತೊಟ್ಟಿಗೆ ಆ ದಿನ ನಡಪುನಂಚಿನ ಕಾರ್ಯಕ್ರಮ ದಾದ ಪಂಡ ಬಯ್ಯಗ್ ಸರಿಯಾದ ಆಜಿ ಗಂಟೆಗೆ ಮಾತ ಮಹಿಳೆಯರು ದೀಪ ಪೊತ್ತಾವುನಂಚಿನ ಒಂಜಿ ಕಾರ್ಯಕ್ರಮವನ್ನು ಮಲ್ತದು ಐಡ್ದು ಬೊಕ್ಕ ಸಭಾ ಕಾರ್ಯಕ್ರಮ ಮಂತದು ಐತೊಟ್ಟಿಗೆ ಒಂಜಿ ಪೊರ್ಲುದ ನಾಟಕ ಮಲ್ಪುನಂಚಿನ ಒಂಜಿ ವ್ಯವಸ್ಥೆಯನ್ನು ಎಂಕ್ಲು ಮಲ್ತೊಂದ ಅಂಚಾತ್ರ ಮಾತೆರಡ್ಲ ಒಂಜಿ ಭಿನ್ನಯ ದಾದ ಪಂಡ ಈ ಕಾರ್ಯಕ್ರಮಗೂ ಊರುದ ಪರ ಊರುದ ಮಾತ ಜನಕುಲ್ಲ ಬತ್ತು ಸೇರ್ದು ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತು ಕೊರ್ದು ನಮ್ಮ ನಾಗಬ್ರಹ್ಮ ಕ್ಷೇತ್ರದ ಪ್ರತಿ ಒಂಜಿ ಕಾರ್ಯಕ್ರಮಡು ಪ್ರತಿಯೊರಿಲ ಪಾಲ್ಗೆತ್ತೊಂಡು ಪನ್ಪಿನವು ಎಂಕ್ಲ ಮಾತ ಮಹಿಳೆಯರನ್ನ ಆಶೆ ಆದುಪುಂಡು ಅಂಚಾತ್ರ ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ಪಡು ಪಂಡು ನಿಕುಳ್ಳ ಮಾತೆರಡ್ಲ ಪಿರೋರ ಭಿನ್ನಯ ಮಂತೊಂದುಲ್ಲೆ ಅನ್ನಪೂರ್ಣೇಶ್ವರಿನ ಪೂರ್ಣ ಅನುಗ್ರಹದಾವರ ನಾಗದೇವರನ 2004 ನಾಗದೇವರು ಸಹಿತ ಅನ್ನಪೂರ್ಣೇಶ್ವರನ ದೇವರನ ಪ್ರತಿಷ್ಠಾಪನೆ ಈ ಕೊಲ್ಯದ ಸಾನ್ನಿಧ್ಯುಡಾಂಡ್ ಆ ಪ್ರತಿಷ್ಠಾಪನೆ ಹಿಡಿದು ನಾಗಬ್ರಹ್ಮ ಸೇವಾ ಸಮಿತಿ ಮಹಿಳಾ ಸಮಿತಿಯಿಂದ ನಮ್ಮ ಮೂಲ ಮಾತ ದೇವತಾರಾಧನೆ ಸಾಂಸ್ಕೃತಿಕ ಆರಾಧನೆ ಮಾತ ನಮ್ಮ ನಡಪಾವನ್ ಬರ್ತದೆ ಅಂಚನೆ ಆ 2016 ಪಂಡ ದೇವರನ ಪ್ರತಿಷ್ಠೆ ಆದ 16ನೇ ವರ್ಷೋಡು ಒಂಜಿ ವಿಶೇಷವಾಯಿನ ನಾಗಮಂಡಲ ಆರಾಧನೆ ನಮ್ಮ ಮಲ್ತ ಅಂಚನೆ ಈ ನಾಗಬ್ರಹ್ಮ ಅನ್ನಪೂರ್ಣೇಶ್ವರಿ ಕ್ಷೇತ್ರಡು 2026 ಜನವರಿ ತಿಂಗಳು 21 ವರ್ಷ ದೇವರನ ಪ್ರತಿಷ್ಠಾಪನೆ ಆದಾಪ ಅಂಚಿನ ಪೊರ್ತುಡು ನಮ್ಮ ಪ್ರತಿ ವರ್ಷಲ ನಾಗದೇವರಿಗೆ ವರ್ಷೋಡು ವರ ವಿಶೇಷ ಸೇವೆ ಮಲ್ತದ್ದು ನಾಗದರ್ಶನ ಮಲ್ತದ್ದು ದೇವರನ ಒಂಜಿ ಅಮೃತ ವಾಕ್ಯನು ಸರ್ವ ಭಕ್ತಿರ್ಲ ಪಡೆಯೊಂದಿಲ್ಲ ಅಂಚನೆ ಎಲ್ಲಂಜದ ದಿನ ಮಾಡುಡ್ಲ ವಿಶೇಷವಾದ ನಾಗದರ್ಶನ ಮಲ್ತದ್ದು ಮಧ್ಯಾಹ್ನದ ಪೊರ್ತುಡು ಸಮಸ್ತ ಭಕ್ತಿರು ಆ ದೇವತಾ ಒಂಜಿ ಅನುಗ್ರಹದ ಆಶೀರ್ವಾದನು ಪಡೆದು ಬಯ್ಯದ ಪೊರ್ತುಡು ವಿಶೇಷವಾದ ಅನ್ನಪೂರ್ಣೇಶ್ವರಿಗೆ ಅಲಂಕೃತವಾಯಿನ ಸೇವೆ ಮಲ್ತೊಂದು ಆ ಸೇವೆದ ಪೊರ್ತುಡು ಧಾರ್ಮಿಕ ನಿಲ್ಲಿಟ್ಟು ಹರಿ ಸಂಕೀರ್ತನೆ ಆವಡು ಪನ್ಪನ ಸಂಕಲ್ಪನು ದೀವೊಂದು ವಿಶೇಷವಾದ ಆ ಹರಿ ಸಂಕೀರ್ತನೆ ಆ ಸೇವೆಲ್ಲ ಕುಣಿತ ಭಜನೆಲ್ಲ ನಮ್ಮ ನಡಪಾ ಇರವಲ್ಲ ಅಂಚನೆ ಮನದಾನಿ ಪರಿಪೂರ್ಣವಾದ ಅನ್ನಪೂರ್ಣೇಶ್ವರಿಗೆ ಒಂಜಿ ವಿಶೇಷವಾದ ಸಂಧ್ಯಾಕಾಲುಡು ಮಾತ ಮಹಿಳೆಯರು ಸಮಿತಿಲ ಅಂಚನೆ ಮಾತ ಮಹಿಳೆಯರು ಸೇರೊಂದು ಆ ತಾಯಿನ ಒಂಜಿ ಪೂರ್ಣ ಅನುಗ್ರಹ ತಿಕ್ಕೊಡು ಆಲ್ನ ಬೊಲ್ಪುಡ್ದಾವರ ನಮ್ಮ ಮಾತ ಸಮಾಜಗೂ ಪರಿಪೂರ್ಣವಾಯಿನ ಬೊಲ್ಪಾವಡು ಪಣದು ಸಂಧ್ಯಾಕಾಲುಡು ವಿಶೇಷವಾಯಿನ ಅನ್ನಪೂರ್ಣೇಶ್ವರಿಗೆ ದೀಪಾರಾಧನ ಸೇವೆನು ಮಾತ ಮಹಿಳೆಯರು ಮಲ್ತದ ಆಲ್ನ ಒಂಜಿ ಅಪ್ಪನ ಅನುಗ್ರಹ ಪಡೆಯೋಡು ಪನ್ಪುನ ಭಕ್ತಿಡು ಮಾತ ಮಹಿಳಾ ಸಮಿತಿ ಉಲ್ಲೇರು ಅಂಚೆನಿಡ್ದ ಅವರ ಆ 27ನೇ ತಾರೀಕಿಡು ಅಪ್ಪೆ ಅನ್ನಪೂರ್ಣೇಶ್ವರನ ಪೂರ್ಣ ಆ ದೀಪಾರಾಧನ ಮೂಲಕ ಅನುಗ್ರಹ ಪಡೆದು ಅವರದು ಒಕ್ಕ ಸಾಂಸ್ಕೃತಿಕವಾಯಿನ ಒಂಜಿ ಕಾರ್ಯಕ್ರಮ ಈ ಜಾಗಡು ಆವಡು ಪನ್ಪುನ ಸಂಕಲ್ಪನು ದೀವೊಂದು ಆ ಒಂಜಿ ವಿಶೇಷವಾಯಿನ ನಾಟಕ ತಂಡೊಡ್ದು ಆ ವಿಶೇಷವಾಯಿನ ಒಂಜಿ ನಾಟಕಲ ನಡಪಾದು ಸರ್ವ ಭಕ್ತಿರ್ಲ ಇನ್ನು ಮಾತ ದೇವತಾ ಕಾರ್ಯಗಳ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳ ಭಾಗಿಯಾದ ದೇವರನ ಒಂಜಿ ಪೂರ್ಣ ಪ್ರಸಾದವನ್ನು ಪಡೆಯೋಡು ಪಂಡದು ಇನಿ ನಮ್ಮ ನಾಗಬ್ರಹ್ಮ ಸೇವಾ ಸಮಿತಿ ಅಂಚನೆ ನಾಗಬ್ರಹ್ಮ ಮಹಿಳಾ ಸಮಿತಿ ಮಾತ ಒಟ್ಟು ಸೇರೊಂದು ಆ ಆದಿತ್ಯವಾರದ ಜನವರಿ 26ದ ಕಾರ್ಯಕ್ರಮಲ 27ದ ಕಾರ್ಯಕ್ರಮಲ ಮಾತ ಒಮ್ಮತವಾದ ಪೊರ್ಲುಡು ನಡಪಾದು ಕೊರಡು ಪನ್ಪುನ ಒಂಜಿ ಸಂಕಲ್ಪನು ದೀವೊಂದು ಇನಿತ ದಿನಟು ನಮ್ಮ ವಿಶೇಷವಾದ ಐಕೊಂಜಿ ಒರಿಯೇ ಮಲ್ಪೇರೆ ಪನ್ಪುನ ಇಜ್ಜಿ ಮಾತೆರ್ಲ ದೇವತಾ ಸೇವೆಗಳ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳ ಅಕ್ಕಲಕ್ಕಲಾಡ್ದ ಹಾಪಿನಾಥ್ ಒಂಜಿ ಕಾಣಿಕೆನು ದೇವರಿಗೆ ಸಮರ್ಪಣೆ ಮಲ್ಪೋಡು ಪನ್ಪುನ ಸಂಕಲ್ಪ ನಮ್ಮ ಮಲ್ತದ ಅಂಚಿನ ಕಾಣಿಕೆ ಮಾತೆರ್ಲ ಕೊರೊಂದುಂದಾಂಡ ದೇವರಿಗಳ ಆ ಒಂಜಿ ಸೇವೆ ನಡಪುಂಡು ಆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪುಂಡು ಪನ್ಪುನ ಸಂಕಲ್ಪನು ದೀವೊಂದು ಇನಿತ ದಿನೊಟ್ಟು ವಿಶೇಷವಾದ ಆಮಂತ್ರಣದ ಪತ್ರಿಕೆದ ಒಟ್ಟಿಗೆ ಒಂಜಿ ರಶೀದಿ ಪುಸ್ತಕ ಮಲ್ತದ ಐಟಲ ಒಂಜಿ ವಿಶೇಷವಾಯಿನ ಅಕಲಕಲ ಇಚ್ಛ ಈತೆ ಕೊರ್ಲೆ ಆತೆ ಕೊರ್ಲೆ ಪನ್ಪುನ ಇಜ್ಜಿ ಅಪ್ಪೆ ಏತ ಮನಸ್ಸು ಕೊರ್ಪಲ ಆತ ಸೇವೆ ನೀ ಮಣ್ಣಿಗೆ ಸಮರ್ಪಣೆ ಮಲ್ಪೋಡು ಪನ್ಪುನ ಭಕ್ತಿಡು ನಮ್ಮ ಉಲ್ಲ ಆ ಭಕ್ತಿಗೆ ಶಕ್ತಿನ ಕೊರ್ಪುನಾರ ನಾಗಬ್ರಹ್ಮ ದೇವೇರು ಅಪ್ಪೆ ಅನ್ನಪೂರ್ಣೇಶ್ವರನ ಪೂರ್ಣ ಅನುಗ್ರಹ ನಮಕಿನಿ ಆವಡು ಪನ್ಪುನ ಸಂಕಲ್ಪನು ದೀವೊಂದು ಇನ್ನು ವಿಶೇಷವಾದ ತಿಂಗಳು ಒಂಜಿ ಆಪಿನ ಆಶ್ಲೇಷ ಪೂಜದ ಪುರ್ತುಡು ಮಾತ ಮಹಿಳೆಯರು ಸೇರಿದಿರು ಮುಖ್ಯವಾದ ಇನಿ ನಮ್ಮ
ಪರಿಸರಡುಪ್ಪುನ ಮಲ್ಲ ಭಕ್ತಿಯರು ಈ ಮಣ್ಣದ ಮಾಲತಿ ಮೋನಪ್ಪ ಬಣ್ಣದು ಆರು ಇಂಚಿನ ಸೇವೆ ಅಂಡಲ್ಲ ಯಾನು ಉಲ್ಲೇ ಪನ್ಪುನ ರೀತಿ ಹಿರಿಯ ಸ್ಥಾನದ ಆರು ಉಂಟುದೇರಿ ಆರು ಬೊಡ್ಚಿ ನಾವು ಬೊಡ್ಚಿ ಪಂತ ಉಂಟುಂಡಲ್ಲ ಆರೆಗಳ ಅಪ್ಪೆಗಳ ಏತು ಒಂಜಿ ಕಠಿಣಾಭಾವನ ಸಂಬಂಧ ಉಂಡು ಪನ್ಪುನ ಅವು ಆರೆಗಳ ಗೊತ್ತು ಅಪ್ಪೆಗಳ ಗೊತ್ತು ಐಡ್ದೆಚ್ಚ ಪನಿಯರ ಅಂಚನೆ ಆರ್ಲ ಉಲ್ಲಿರು ಭಾಳ ಸಂತೋಷ ಅಂಚನೆ ಸೇವಾ ಸಮಿತಿದ ಮಾತ ಮಹಿಳೆಯರು ಉಲ್ಲಿರು ಒರಿಯರಿ ಪಂಡ ಮಾತೆಲ್ಲ ಒಟ್ಟಿಗೆ ನಮ್ಮ ಉಲ್ಲ ಒಗ್ಗಟ್ಟುಡುಲ್ಲ ಅಂಚನೆ ಇನಿ ನಮ್ಮ ಈ ಒಂಜಿ ಮಹಿಳಾ ಸಮಿತಿದ ಒಂಜಿ ಈ ಆರಂಭ ಮಲ್ಪೆರೆ ನಮ್ಮ ವಿಶೇಷವಾದ ನಮ್ಮ ಈ ಸಾನ್ನಿಧ್ಯದ ಭಕ್ತಿಯರೇ ಯಾರು ಅಂಚನೆ ದಾವರ ಭಕ್ತಿಗೆ ಶಕ್ತಿ ಬೋಡು ಅಂಚನೆ ಕವಿತಾ ಮುರುಗೇಶ್ ಬೇರೆ ವಕೀಲರಾದು ಅತ್ತಂದೆ ಸಮಾಜದ ಆರು ಏರು ಒಂಜಿ ಕಷ್ಟಡುಲ್ಲೆರ ಅಕಲಿಗೆ ವಿಶೇಷವಾದ ಆರ್ನ ಕಾನೂನು ಸಲಹೆಯನ್ನು ಕುರಿತು ಆರು ಮಹಿಳೆಯರನ್ನು ರಕ್ಷಣೆ ಮಲ್ದಿನಾರು ಅಂಚಿನ ಒಂಜಿ ಮಹಿಳಾ ಸಮಿತಿಗೆ ಇನಿ ಯಾರ್ಲ ಬೈದಿರು ಆರ್ನ ಮುಖಾಂತರ ಇನಿ ಆರಂಭಾಪಿನಂಚಿನ ಆ ಒಂಜಿ ಆಮಂತ್ರಣ ಪತ್ರಿಕೆ ಸಹಿತ ರಸೀದಿ ಪುಸ್ತಕ ಪರಿಪೂರ್ಣವಾದ ಬತ್ತಿಗೊಳ್ಳೆ ಬಂಡರಿ ಎಂಕೊಂಜಿ ಅವಕಾಶ ತೆಗೆದು ನಮ್ಮ ಮಾತ ಸೇರಿದು ಪೊರ್ಲುಡು ನಡಪಾಲ ಎಂಕ್ ದೇವರೆಲ್ಲ ತುಕರು ನಿಂತ್ಕೊಂಡಿದ್ದಾರೆ ಕಡೆ ಪೂಜಾನಕ ಪಂತೀರ ಅವು ಸತ್ಯ ಆವಡು ಆರ್ನ ಒಂಜಿ ಮುತುವರ್ಜಿಡು ಅತ್ಯನೆ ನಮ್ಮ ಮಾತ ಮಹಿಳಾ ಸಮಿತಿದ ಮಾತಿರ್ನ ಮುತುವರ್ಜಿಡು ಪೊರ್ಲುಡು ಎಲ್ಲಂಜಿದ ಕಾರ್ಯಕ್ರಮ ನಡತನಿಗೆ ಪಂಪುನ ಒಂಜಿ ಅನುಗ್ರಹನ ದೇವರು ಕೊರಲೇ ಪಡೆದು ನಮ್ಮ ಮಾತು ಸೇರೊಂದು ಇನ್ನು ವಿಶೇಷವಾದ 2004 ನಮ್ಮ ಒಟ್ಟಿಗೆ ತಿನ್ನಾರು ನಮ್ಮ ಉಪಾಧ್ಯಕ್ಷರಾದಿತ್ಯ ಗೌರವ ಅಧ್ಯಕ್ಷರಾಯನ ರಮಶಿವ ಬಾಗುಲ್ಯರು ಅಂಚನೆ ಪರಿಪೂರ್ಣವಾದ ನಮ್ಮ ಮಾತ ಇನ್ನು ಒಟ್ಟು ಸೇರೊಂದ ಅಂಚನೆ ನಮ್ಮ ಹೊಸ ಕುರಲು ಅಂಚನೆ ಹಬ್ಬಕ್ಕ ಟಿವಿ ಮುಕುಲು 2004 ನಮ್ಮೊಟ್ಟಿಗೆ ವಿಶೇಷವಾದ ಪ್ರಚಾರಗಾರರು ದೇವರೇ ಅಕಲಿಗಳ ಆರೋಗ್ಯ ಭಾಗ್ಯ ಕೊರುಡು ದಯಪಂಡ ನಾಗಮಂಡಲದ ಒಂಜಿ ಪೊರ್ತುಡು ನಮ್ಮ ಹೊಸ ಕುರಲಾವಡು ನಮ್ಮ ಶಶಿಧರ ಪೊಯ್ಯತ್ತ ಬೈಲರು ಹಬ್ಬಕ್ಕ ಟಿವಿ ಇಂಬೆರ್ನ ನಮಗೆ ಸಹಾಯ ಮಸ್ತುಂಡು ಅಕ್ಲ ಅಂಚಿನದಾವರ ಇನಿ ಮಾತ ಒಟ್ಟು ಸೇರೊಂದು ಎಲ್ಲಂಜಿ ನಡಪುನಂಚಿನ ಕಾರ್ಯಕ್ರಮ ಸಿಂಹಾವಲೋಕನ ನಮ್ಮ ದುಂಬಿ ಎಂಚ ನಡತದ ನನ ಎಂಚಾವು ಪನ್ಪಿನ ಒಂಜಿ ಆ ಸಿಂಹಾವಲೋಕನ ಪೊರ್ಲುಡು ಆಂಡಿಗೆ ಪನ್ಪುನ ಒಂಜಿ ಅನುಗ್ರಹನ ಕುರಿತು ಮಾತ ನಮ್ಮ ಉದರ ದೆತ್ತಿನಕುಲು ಪಂಡ ನಮ್ಮ ಮಾತಿರ್ಲ ಒಂಜೆ ಮೂಲು ದೇವರನ್ನ ಎದುರು ಆಯಂಬಿ ಮಲ್ಲೈದಾಲಜ್ಜಿ ನಮಕ್ ನಾಗಬ್ರಹ್ಮ್ಯರೇ ಪ್ರಧಾನ ಅಪ್ಪೆ ಅನ್ನಪೂರ್ಣೇಶ್ವರಿ ಮಾತೆರೆಗಳ ನುಪ್ಪು ಕೊರುಪುನಾಲ್ ಅಂಚೆ ನಡೆದವರ ಅಕಲ್ನ ಒಂಜಿ ಅನುಗ್ರಹಟ್ ನಮ್ಮ ಕಾರ್ಯಕ್ರಮ ಪೊರ್ಲುಡು ನಡಪಡು ಪಡೆದು ದೇವರಡ ಪ್ರಾರ್ಥನೆ ಮಲ್ತೊಂದು ಏರು ಮಾತ ಇಂದಕ್ಕೆ ಸದಸ್ಯರು ಸೇರ್ದಿರ ಉಲ್ಲೆರ ಅಕಲಿಗೆ ಮಾತ ಆರೋಗ್ಯ ಭಾಗ್ಯನು ಕೊರದು ಹುಮ್ಮಸ್ಸನ್ನು ಕೊರದು ನಮ್ಮ ಅಪ್ಪನ ಸೇವೆ ಪಂಪನ ಒಂಜಿ ಅಕಲಿಗೆ ರಕ್ಷಣೆನ ಅಪ್ಪನೇ ಅನುಗ್ರಹಿಸೋಡು ಪಡೆದು ಎನ್ನ ರಡ್ಡು ಪಾತೆನು ಅಪ್ಪೆ ಅನ್ನಪೂರ್ಣೇಶ್ವರನ ಕಾರ್ಯಗ ಅಡ್ಡಬ್ಬುರೊಂದು ಅಂಚನೆ ನಾಗಬ್ರಹ್ಮ ದೇವರನ್ನ ನೆನೆತ್ತೊಂದು ಕ್ಷೇತ್ರದ ತಂತಿವರ್ಯರುಲ್ಲೇರು ಅಂಚನೆ ಮುಲ್ಪೊತ್ತಿನ ಪುರರೇಗ್ಲ ಒಂಜಿ ನಮಸ್ತೆ ಪನೊಂದು ಬಹುಶಃ ಎನ್ನೊಂದು ಸುರುತ ಕಾರ್ಯಕ್ರಮ ಆದುಪ್ಪು ಈ ಕ್ಷೇತ್ರಡು ನಮ್ಮದಾದ ನಾಗಮಂಡಲೋತ್ಸವದ 21ನೇ ವಾರ್ಷಿಕೋತ್ಸವದ ಲೆಕ್ಕ ಅದು ಮುಲ್ಪ ಮಹಿಳೆಯರು ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಲ್ಪೊಟ್ಟು ಬಂದದ ಏನಿದೇರು ಆಯ್ತ ಒಂಜಿ ಯಶಸ್ಸುಗೋಸ್ಕರ ಆಯ್ತ ಒಂಜಿ ರಶೀದಿ ಪುಸ್ತಕದಾದೊಂಡು ಅವಿನ್ನು ಬಿಡುಗಡೆಗೋಸ್ಕರ ನಮ್ಮ ಇನ್ನು ಮುಲ್ಪ ಸೇರ್ದ ಬಹುಶಃ ಇನ್ನೊಂದೊಂಜಿ ಭಾಗ್ಯ ಅಂದೆ ಪನೋಡು ಸೊ ಈ ಕಾರ್ಯಕ್ರಮ ಆಯ್ನಾತ್ ಯಶಸ್ಸಾದು ಅವಡು ಅಂತಂದು ಎಲ್ಲ ದೇವೇಡ ನಟ್ಟೋನ್ವೆ ಅಂಚನೆ ಅವಕಾಶಗ್ ವಂದನೆಗಳು. ಕ್ಷೇತ್ರ ಆರಾಧ್ಯ ನಾಗಬ್ರಹ್ಮದೇವರಿನ ಅನ್ನಪೂರ್ಣೇಶ್ವರಿ ಅಪ್ಪೆನೆ ಮನಸ್ಸಿಡೆ ಸುಗಿತೊಂದು ಧರ್ಮದರ್ಶಿಲೆಗೆ ಸಾಷ್ಟಾಂಗ ಅಡ್ಡ ಬರೊಂದು ನಮ್ಮ ಕೊಲ್ಯ ನಾಗಬ್ರಹ್ಮ ಅನ್ನಪೂರ್ಣೇಶ್ವರಿ ಕ್ಷೇತ್ರ ಉದಿಪಣಾದ ಸುಮಾರು 21 ವರ್ಷ ಕರಿನ 8 ವರ್ಷ ದುಂಬು 2017 ಈ ಕ್ಷೇತ್ರಡು ಬಾರಿ ವಿಜೃಂಭಣೆದ ನಾಗಮಂಡಲೋತ್ಸವ ನಾ ಬೂತು ನಾ ಭವಿಷ್ಯತಿ ಪಣ್ಪಣ ದೃಷ್ಟಿಡು ಮಲ್ಪ ನಡೆದು ಬರ್ತದಂಡೆ ಹೇಳಿದ ಬಕ್ಕ ಈ ಕ್ಷೇತ್ರ ನಿರಂತರವಾದ ಬೆಳಗೊಂದುಂಡು ಈ ಕ್ಷೇತ್ರಡು ಬರ್ಪಣ ಜನವರಿ 25ನೇ ತಾರೀಕು ದಾಣಿ ಕ್ಷೇತ್ರದ ವರ್ಷಾವಧಿ ಪ್ರತಿಷ್ಠಾ ವರ್ಧಂತಿ ಉತ್ಸವ ನಡಪೆರೊಂಡು ವರ್ಷ ಪ್ರತಿದ ಲೆಕ್ಕನೆ ಖಂಡಿತ ಪೊರ್ತುಡು ಆಶ್ಲೇಷ ಪೂಜೆ ಹಿಡಿದು ಬೊಕ್ಕ ಪೂಜ್ಯ ಸಾಮುಗೇರನ ನೇತೃತ್ವಡು ನಾಗ ದರ್ಶನ ಅವಿಡ್ದು ಬೊಕ್ಕ ವೈದಿಕ ಕಾರ್ಯಕ್ರಮ ನಡೆತದೆ ಅನ್ನಪ್ರಸಾದ ವಿತರಣೆ ಯಾರುಂಡು ಐನ ಮಡದನಿ ಈ ವರ್ಷ ವಿಶೇಷವಾದ ಕ್ಷೇತ್ರದ ಮಹಿಳಾ ಭಕ್ತರನ್ನ ಒಂಜಿ ಪ್ರಾಯೋಜಕತ್ವಡು ಊರದ ಪರವೂರ್ದ ಮಾತ ದಾನಿಯಲ್ನ ಸಹಕಾರಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪೆರೊಂಡು ಐಕ್ ದುಂಬತ್ತವಾದ ಬಯ್ಯಗ 6 ಗಂಟೆಗೆ ಕ್ಷೇತ್ರಡು ಅಪ್ಪೆ ಅನ್ನಪೂರ್ಣೇಶ್ವರಿಗೆ ದೀಪಾರಾಧನೆ ಮಲ್ತದೆ ಅವಿಡ್ದು ಬೊಕ್ಕ ಐತ ನಡುಟು ಕುಣಿತ ಭಜನೆ ನಡಪೆರೊಂಡು ಐದು ಬೊಕ್ಕ ವಿವಿಧ ಕ್ಷೇತ್ರದ ಗಣ್ಯರನ್ನ ಉಪಸ್ಥಿತಿಡು ಧರ್ಮಸಭೆ ನಡೆತದೆ ರಾತ್ರಿಡು ಶ್ರೀ ಶಾರದಾ ಕಲಾರ್ಟ್ಸ್ ಮಂಜೇಶ್ವರ ಮೆಕಲು ಅಭಿನಯಿಸಿನಂಚಿನ
ಕತೆ ಎಡ್ಡುಂಡು ಪನ್ಪುಣ ತುಲು ಹಾಸ್ಯಮಯ ವಿಚಾರವಂತಿಕೆದ ಒಂಜಿ ನಾಟಕ ಪ್ರದರ್ಶನ ಆರುಂಡು. ಈ ಸಲಾದ ಇನಿ ಕ್ಷೇತ್ರದ ಒಂಜಿ ರಶೀದಿ ಪುಸ್ತಕನು ಮಹಿಳಾ ಸಮಿತಿ ದಕ್ಕಲನ್ನ ಆ ಮುತುವರ್ಜಿಡು ಮಲ್ಪನಂಚಿನ ಆ ಒಂಜಿ ಪ್ರಾಯೋಜಕತ್ವಡು ಮಲ್ಪನಂಚಿನ ಆ ಸಂದರ್ಭಡು ವಿಶೇಷವಾಯಿನ ರಶೀದಿ ಪುಸ್ತಕನ ಇನಿ ಕವಿತಾ ಮುರುಗೇಶ್ ವಕೀಲರು ಆರ್ನ ದಿವ್ಯ ಹಸ್ತೋಡು ಇತ್ತೆ ಬಿಡುಗಡೆ ಆರುಂಡು. ಊರದ ಪರ ಊರದ ಮಾತ ಜನಕುಲು ಮಹಿಳಾ ಸಮಿತಿ ದಕ್ಕಲಿಗೆ ಪೂರ್ಣ ಸಹಕಾರ ಕೊರದು ಈ ಕ್ಷೇತ್ರದ ಮಿತ್ತು ಭಕ್ತಿಡು ಅಗಲು ನಡಪವನಂಚಿನ ಕಾರ್ಯಕ್ರಮಡು ಸಹಕಾರ ಕೊರಡು ಪಡೆದು ಕ್ಷೇತ್ರದ ವತಿಯಿಡ್ದು ವಿನಂತಿ ಮಲ್ತೊಂದು ಇತ್ತೆ ಆರು ರಸೀದಿ ಪುಸ್ತಕನು ಬಿಡುಗಡೆ ಮಲ್ಪಡೊಂದು ಆರಡು ವಿನಂತಿ ಮಲ್ತೊಂದು. ಅನ್ನಪೂರ್ಣೇಶ್ವರಿ ಕ್ಷೇತ್ರ ಕೊಲ್ಯ ದೇವರನ್ನು ನಮಸ್ಕರಿಸುತ್ತಾ, ಈ ದಿನ ಮಹಿಳೆಯರು ಎಲ್ಲರೂ ಸೇರಿ ಕತೆ ಎಡ್ಡೆ ಉಂಡು ಅಂತ ಒಂದು ಕಾರ್ಯಕ್ರಮಗಳನ್ನು ನಾಟಕವನ್ನು ಆಯೋಜಿಸಲು ಪ್ರತಿಯೊಬ್ಬರೂ ಇದರ ತನು ಎಲ್ಲದರಿಂದ ನನ್ನನ್ನು ಈ ಕ್ಷೇತ್ರಕ್ಕೆ ಕರೆದು ಈ ಒಂದು ಕಾರ್ಯಕ್ರಮದ ಒಂದು ಇನ್ವಿಟೇಷನನ್ನು ಬಿಡುಗಡೆ ಮಾಡಲಿಕ್ಕೆ ಅವಕಾಶ ಕೊಟ್ಟಿದ್ದಕ್ಕೆ ಮೊದಲಿಗೆ ವಂದಿಸುತ್ತಾ, ಒಳ್ಳೆಯದಾಗಲಿ. ಎಲ್ಲರೂ ಮಹಿಳೆಯರು ಸೇರಿ ನಾವು ಒಂದು ಒಳ್ಳೆಯ ಕಾರ್ಯಗಳನ್ನು ಮುಂದೆ ಮಾಡ್ತಾ ಇದ್ದೇವೆ. ಹಾಗಾಗಿ ನಾನು ಕೂಡ ಇದಕ್ಕೆ ಸೇರಿಕೊಳ್ತಾ ಇದ್ದೇನೆ ಅಂಥೇಳಿ ಹೇಳಲಿಕ್ಕೆ ಇಚ್ಛೆ ಪಡ್ತಾ ಇದ್ದೇನೆ. ಮತ್ತು ನನ್ನದು ಕೂಡ ಪ್ರತಿಯೊಬ್ಬರು ಕತೆ ಎಡ್ಡೆ ಉಂಡು ಅಂತ ಹೇಳಿದರೆ ಜೀವನದಲ್ಲಿ ಎಲ್ಲರಿಗೂ ಎಡ್ಡೆ ಅನ್ನೋದೇ ಬೇಕು. ಹಾಗಾಗಿ ಜೀವನದಲ್ಲಿ ಎಲ್ಲರೂ ಒಳ್ಳೆಯ ಕಾರ್ಯಗಳನ್ನು ಮಾಡಬೇಕಾದ್ರೆ ನಾವು ಎಡ್ಡೆ ಅಂತಲೇ ಹೋಗಬೇಕು. ಹಾಗಾಗಿ ಪ್ರತಿಯೊಬ್ಬರು ಯಾವುದೇ ಒಂದು ಕೆಲಸ ಕಾರ್ಯಗಳನ್ನು ಮಾಡಬೇಕಾದ್ರೆ ಒಂದು ಮಹಿಳೆ ಮುಂದೆ ಇರಬೇಕು ಅಂತೇಳಿ ಆ ಮಹಿಳೆಯರು ಇಲ್ಲಿ ಮುಂದೆ ನಿಂತಿದ್ದೀವಿ. ಹಾಗಾಗಿ ಆ ಕೆಲಸ ಕಾರ್ಯಕ್ಕೆ ಮಹಿಳೆಯರ ಒಂದು ಯಶಸ್ವಿ ಆಗಲಿ ಅಂತೇಳಿ ಸರ್ವರು ಎಲ್ಲರೂ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿ ತನು ಮನ ಧನದಿಂದ ಸಹಕರಿಸಿ ಈ ಕೆಲಸ ಕಾರ್ಯವನ್ನು ಯಶಸ್ವಿಯಾಗಿಗೊಳಿಸಬೇಕು ಅಂತ ಹೇಳಿ ವಿನಂತಿಸಿಕೊಳ್ಳುತ್ತಿದ್ದೇನೆ. ಮತ್ತೊಮ್ಮೆ ನನಗೆ ಈ ಅವಕಾಶ ಬಿಡುಗಡೆ ಮಾಡಿಕೊಡಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟಂತಹ ನಾಗಬ್ರಹ್ಮ ಶ್ರೀ ಮತ್ತು ದೇವರು ಎಲ್ಲರ ಮನುಷ್ಯರಿಗಿಂತ ದೇವರು ನಮ್ಮ ಕೈ ಕೊಟ್ಟರೆ ನಾವು ಎಲ್ಲದರಲ್ಲಿ ನಾವು ಬರ್ಬೋದಂತೆ ಮುಂದೆ. ಹಾಗಾಗಿ ದೇವರು ಆಯುಷು ಆರೋಗ್ಯ ಪ್ರತಿಯೊಬ್ಬರು ಕಾರ್ಯ ಕೆಲಸಗಳನ್ನು ಮಾಡಬೇಕಾದ್ರೆ ಒಳ್ಳೆ ಯೋಚನೆ ಆಲೋಚನೆಯಿಂದ ಮಾಡಿ ಒಂದು ಸಹಕರಿಸಿ ನಮಗೆ ಬೆನ್ನಿಂದೆ ನಿಂತರೆ ಸತ್ಯವಾಗಿ ಈ ಕೆಲಸ ಸಂಪೂರ್ಣವಾಗಿ ಸಕ್ಸಸ್ ಆಗ್ತದೆ ಅಂತ ಹೇಳಿ ಒಂದು ಎರಡು ಮಾತುಗಳನ್ನು ಮುಗಿಸ್ತೇನೆ. ಜೈ. ಗ್ರಾಮದ ಒಡೆಯರಾದ ಸೋಮನಾಥ ದೇವರನ್ನು ವಂದಿಸುತ್ತಾ, ನಾಗಬ್ರಹ್ಮ ಅನ್ನಪೂರ್ಣೇಶ್ವರಿ ಕ್ಷೇತ್ರ ಕೊಲ್ಯ ಇದರ ವರ್ಷಂಪ್ರತಿ ನಡೆಯುವಂಥ ಉತ್ಸವವನ್ನು ಜನವರಿ 26ನೇ ತಾರೀಕಿಗೆ ಶುರು ಮಾಡ್ತಾ ಇದ್ದೇವೆ. ಕ್ಷೇತ್ರದ ಭಕ್ತರು, ಈ ಭಾಗದ ಭಕ್ತರು ಎಲ್ಲರೂ ಆ ಒಂದು ಜನವರಿ 26ನೇ ತಾರೀಕಂತೂ ನಡೆಯುವಂಥ ಈ ಒಂದು ವಾರ್ಷಿಕೋತ್ಸವ ನಾಗ ದರ್ಶನ, ಅದರ ಒಟ್ಟಿಗೆ ಅನ್ನಪೂರ್ಣೇಶ್ವರಿಯ ಸೇವೆ, ಈ ಒಂದು ಸೇವೆಗೆ ಭಕ್ತಾದಿಗಳೆಲ್ಲರೂ ಬರಬೇಕು ಅಂತ ಎಲ್ಲರಲ್ಲಿ ಕಳಕಳಿ ಕೇಳುತ್ತಾ ನನ್ನ ಮಾತನ್ನು ಕೊನೆಗೊಳಿಸ್ತದೆ. ಶ್ರೀ ನಾಗಬ್ರಹ್ಮ ಅನ್ನಪೂರ್ಣೇಶ್ವರಿ ಕ್ಷೇತ್ರ ಕೊಲ್ಯ ಇದು 2004ನೇ ಫೆಬ್ರವರಿ ತಿಂಗಳಲ್ಲಿ ಪ್ರತಿಷ್ಠೆ ಆದ ದಿನ. ಇವತ್ತು ಬರುವ 26ನೇ ದಿನ ಜನವರಿ 26ಕ್ಕೆ 21ನೇ ವಾರ್ಷಿಕೋತ್ಸವದ ಪರವಾಗಿ ಈ ಕಾರ್ಯಕ್ರಮವನ್ನು ಎಲ್ಲ ಹಮ್ಮಿಸಲಾಗಿದೆ. ಎಲ್ಲ ಭಕ್ತರ ಸಹಕಾರದಿಂದ, ಮೊದಲಿನಿಂದಲೂ ಸಹಕಾರದಿಂದ ಇದು ದಿನ ಉದ್ಧಾರ ಆಗ್ತಾ ಬಂದಿದೆ. ಈ ಸಲ ಕೂಡ ಅದೇ ಥರ ಉತ್ಸವ ಗೌಜಿಯಲ್ಲಿ ಆಗಬೇಕಂತ ನನ್ನ ಆಶ್ವಾಸನೆ. ನಾಗಬ್ರಹ್ಮ
ಅನ್ನಪೂರ್ಣೇಶ್ವರಿ ಅಮ್ಮನನ್ನು ಮನಸಾರೆ ವಂದಿಸುತ್ತಾ ಈ ಒಂದು ಬರುವ ತಿಂಗಳು 27ನೇ ತಾರೀಕಿಗೆ ದಿನದಂದು ನಮ್ಮ ಈ ನಾಗಬ್ರಹ್ಮ ಅನ್ನಪೂರ್ಣೇಶ್ವರಿ ದೇವಿಯ ಒಂದು 21ನೇ ವರ್ಷದ ಕಾರ್ಯಕ್ರಮದ ಪ್ರಯುಕ್ತ ನಮ್ಮ ಈ ಕ್ಷೇತ್ರದಲ್ಲಿ ದೀಪಾರಾಧನೆ ಕಾರ್ಯಕ್ರಮ ನಡೆಯಲಿದೆ. ಅದೇ ರೀತಿ ನಾವೆಲ್ಲರೂ ಕೂಡ ಮಹಿಳೆಯರು ಒಗ್ಗಟ್ಟಾಗಿ ಈ ಬಾರಿ ಒಂದು ಒಳ್ಳೆಯ ಕಾರ್ಯಕ್ರಮವನ್ನು ಕೊಡಬೇಕು ಅನ್ನುವಂಥ ಒಂದು ದೃಷ್ಟಿಕೋನದಿಂದ ಕತೆ ಎಡ್ಡೆ ಉಂಡು ಅನ್ನುವಂಥ ಒಂದು ನಾಟಕವನ್ನು ಕೂಡ ಇಲ್ಲಿ ಪ್ರದರ್ಶಿಸಲಿಕ್ಕೆ ನಾವೆಲ್ಲರೂ ಕೂಡ ನಮ್ಮ ಮಹಿಳೆಯರು ಒಗ್ಗಟ್ಟಾಗಿ ಸೇರಿಕೊಂಡು ಇದೊಂದು ಕಾರ್ಯಕ್ರಮವನ್ನು ಮಾಡಬೇಕಂತೇಳಿ ನಿಶ್ಚಯಿಸಿದ್ದೇವೆ. ಆ ಪ್ರಯುಕ್ತ 27ನೇ ತಾರೀಕಿನಂದು ಸಂಜೆ 8:30 ಗಂಟೆಗೆ 7 ಗಂಟೆಗೆ ಧರ್ಮಸಭೆ, ನಂತರ ಈ ಒಂದು ಕತೆ ಎಡ್ಡುಂಡು ಅನ್ನುವಂಥ ನಾಟಕ ಕೂಡ ನಡೀಲಿಕ್ಕೆ ಇದೆ. ಈ ಸಂದರ್ಭದಲ್ಲಿ ನಮ್ಮೆಲ್ಲ ಈ ಒಂದು ಪತ್ರಿಕೆ ಒಂದು ಬಿಡುಗಡೆಯ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸ್ತಿರತಕ್ಕಂಥ ನಮ್ಮ ಎಲ್ಲ ಸಮಿತಿಯ ಸದಸ್ಯರುಗಳಿಗೆ, ಅದೇ ರೀತಿ ಇವತ್ತಿನ ಈ ಪತ್ರಿಕಾ ಬಿಡುಗಡೆಗೆ ಬಂದಿರತಕ್ಕಂಥ ಕವಿತಾ ಮುರುಗೇಶ್ ಖ್ಯಾತ ವಕೀಲರು ಆಗಿರತಕ್ಕಂಥವರು ನಮ್ಮ ಈ ಒಂದು ಕ್ಷೇತ್ರಕ್ಕೆ ಬಂದು ಬಹಳ ಒಳ್ಳೆಯ ಮಾತುಗಳನ್ನು ಕೂಡ ಆಡಿದ್ದಾರೆ. ತಮಗೂ ಕೂಡ ಈ ಸಂದರ್ಭದಲ್ಲಿ ಧನ್ಯವಾದಗಳನ್ನು ಹೇಳುತ್ತಾ, ಅದೇ ರೀತಿ ನಮ್ಮ ಈ ಒಂದು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸ್ತಿರತಕ್ಕಂಥ ಎಲ್ಲ ನಮ್ಮ ಸಮಿತಿಯ ಸದಸ್ಯರು ಕೂಡ ಪ್ರೀತಿಪೂರ್ವಕವಾದಂಥ ಧನ್ಯವಾದಗಳನ್ನು ಹೇಳುತ್ತಾ ಈ ಒಂದು ಕಾರ್ಯಕ್ರಮವನ್ನು ಮುಗಿಸ್ತಾ ಇದ್ದೇವೆ. ಧನ್ಯವಾದಗಳು. ಜಯಾಂತ